ಮತ್ತು ಮೋಡ ಇಜ್ಜದಲ್ಲಿ ಕ್ಲಿಯರ್ ಆದುಂಡು. ಜೆರ್ರಿ ಬ್ರದರ್ ಹಾಯ್, ನಮಸ್ತೆ. ಹೇಗಿದ್ದೀರಿ ಬ್ರದರ್? ಊಟ ಆಯ್ತಾ? ಏನು ಸ್ಪೆಷಲ್ ಇವತ್ತು? ಫಸ್ಟ್ ಲೈಕ್, ಓಕೆ ಥ್ಯಾಂಕ್ ಯು ಲೈಕ್ ಕೊಟ್ಟೋದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್ ನಿಮಗೆ? ವೆಜ್ ಬ್ರದರ್ ನಿಮ್ಮದು. ನಮ್ಮದು ಊಟ ಆಗಿಲ್ಲ, ಇನ್ನೂ ನಮ್ದು ಆಗಬೇಕು. ಕೂಡ ವೆಜ್ ನಮಗೆ ಕೂಡ ವೆಜ್ ವೆಜ್. ರಾಜೀವ್ ಅಕ್ಕ ಹಾಯ್ ಜೆರ್ರಿ. ರಾಜೀವ್ ಅಕ್ಕ ಬರ್ತಾರೆ, ಸಾರಿ ಅವೇ ರಾಜೀವ್ ಅಕ್ಕ. ಕಟ್ಟಣಿಕ್ಲ ಮಗು ನಾವು ಒಂಚೂರು ಡಾಟಾ ಖಾಲಿ ಆಣ್ ಮಾರ್ರೆ. ನೆಟ್ವರ್ಕ್ ಇಪ್ಪುಡು ಇಕ್ಕುಂಡು ಇಜ್ಜ ಅಂದು ಡೌಟ್ ಡಾಟಾ ಪಾಡಿಜ್ಜ. ಸತೀಶ್ ಪೋಯರ ಬರ್ವೇರಿತ್ತೆ ಆರ್ ಪೋದುವರ್ ಪ್ಯಾನ್ದೆರ್ ಆರ್ ಬರ್ಪೆರು. ಅಂದೇ ಪನ ಅಂದ್ ರಾಜೀವ್ ಅಕ್ಕ ಅವು ಕಟ್ಟು ಹೋಗಯ ಪಂಡ ಡಾಟಾ ಪಾಡು ನೆಟ್ವರ್ಕ್ ಇಕ್ಕುಜಿ ಧರ್ಮಗತ್ತ ಅಂಚ ಪಾಡಿಜ್ಜಿ. ಡಾಟಾ ಖಾಲಿ ಆತನ ಗೊತ್ತಿತ್ತು ದಾಂಡ ನೆಟ್ವರ್ಕ್ ತೆಗಿದಿನ ತಾಯಿ ಕೂಡ ವೇಸ್ಟ್ ಮಲ್ಪನೊಂದು ಪಾಡ್ಜಿ. ಒರ ನೆಟ್ವರ್ಕ್ ಆಯ್ತು ತಿಕ್ಕುಜ್ಜಿ ಬರ್ವೇರು ಸತೀಶಣ್ಣಿ. ಹಾಯ್ ರಾಜೀವ್ ಸಿಸ್ಟರ್ ಪನಂದುಲ್ಲೇರ್ ಜೆರ್ರಿ ಬ್ರದರ್. ಬತ್ತೆ ಬಲೆ ಬಲೆ ಸತೀಶಣ್ಣ ನೆಟ್ಟಲ್ ಒಂಜಿ ಲೈಕ್ ಕೊರ್ಲೆವೆ ಅವು ಎಕಡೆ ಲೈಕ್ ಇಪ್ಪಡ ಅವು ದೆತ್ತಿಯನ್ ನೆಟ್ ಒಂಜಿ ಲೈಕ್ ಕೊರ್ಲೆ ಅವು ಕಟ್ಟಾಂಡ್ ಲೈವ್ ಕಟ್ಟಾಯ್ ಡಾಟಾ ಮುಗ್ಗಿ ಡಾಟಾ ಹೋಗಯ ಡಾಟಾ ಖಾಲಿ ಬೊಕ ಮುಗ್ಗಿಂಡವು ಲೈವ್. ಬತ್ತೇರ್ ಸತೀಶ ಬಾವ ಬಂದರು. ಏತು ಕೊರ್ಪು ನಾನು ಅಂಜಿ ಕೊರ್ಲೆ ಸತೀಶ್ ಅಣ್ಣ ಯಾವ ಕೊರಿಯರತ್ತೆ ಥ್ಯಾಂಕ್ ಯು ಕೊರ್ನೇಕ್ ಇರಬೇಕ ಪರ್ಬಗ್ದಲ್ಲ ಕೊರ್ಕ ಮಾರೆ. ಕೊರಿಯ ಇರೆಗ್ ಬೇಜಾರ್ದಾಯಗ್ ಓಕೆ ಥ್ಯಾಂಕ್ ಯು. ಅದೇ ರಾಜೀವ್ ಅಕ್ಕ ಉಳ್ಳಾರೆ ದಾದೆ ಗೊತ್ತುಂಡೆ. ಜೆರ್ರಿ ಬ್ರದರ್ ಎಲ್ಲಿ ಹೋದ್ರಿ? ಇದ್ದೀರಾ? 4 ಜನ ಉಳ್ಳೇರು. ಪಂಡ ಗೊತ್ತಾವು ಪನ್ಲೆ ಸುರೇಂದ್ರ ಪನೊಂದುಲ್ಲೇರು ದಾಲೆಜ್ಜಿ ರಾಜೀವಿ ಅಕ್ಕ ಪೊಕ್ಕಾಡೇರು ಉಲ್ಲಾರಜ್ಜಾರ ಅಂದಲೆ ಎತ್ತಿನಿ ಅತ್ತೆ. ಐ ಆಮ್ ಹಿಯರ್. ಉಳ್ಳಾರೆ ಇದ್ದೀರಾ? ಓಕೆ. ಮತ್ತೆ ಚಳಿ ಉಂಟಾ ಜೆರ್ರಿ ಬ್ರದರ್ ನಿಮ್ಮೂರಲ್ಲಿ? ನಿಮ್ಮೂರಲ್ಲಿ ಚಳಿ ಉಂಟಾ? ಓಪನ್ ಅಂದುಲ್ಲೆ ರಾಜೀವ್ ಅಕ್ಕ ಅಂದ್ಯ ಪೊಕ್ಕಡಲೆ ಎತ್ತೀನಿ ಅವೇ ಉಲ್ಲಾರ ಅಂದು ಇಂಚಪುರ ಸಂಗತಿ ರಾಜೀವ್ ಅಕ್ಕನ ಇನ್ಸ್ಟಾಗ್ರಾಮ್ ಇಜ್ಜೆ ಅಂದ್ ಮುರಣ್ಯರು ಇಜ್ಜಿ ಬಂಡರ ಅಂದತೆ ಸ್ವಲ್ಪ ಇದೆ ಬ್ರದರ್ ಅಂತ ಹೇಳ್ತಿದ್ದಾರೆ ಜೆರ್ರಿ ಬ್ರದರ್. ಸ್ವಲ್ಪ ಇದೆ ಇಲ್ಲಿ ಈ ಕಡೆ ಕೂಡ ಸ್ವಲ್ಪ ಉಂಟು ಈಗ. ನಿನ್ನೆಯಿಂದ ಸತೀಶನ ಮನಂದಿಲ್ಲೇರು ಪನ್ನಾಗ ವನಸುಗ್ ಬರ್ರೆಗ್ ಪನ್ಪರ ಅಂದ್ ಎನ್ನಿ ಅನ್ನ ಅಂದೇ ಸತೀಶ್ ಅನ್ನ ಯಾನ್ ಲೆತ್ತದ ಇಕ್ ವೆಜ್ಜಿ ವನಸುಗ್ ಬವಿದೊಲಿ ಉಂಡಿಯೇ ಯಾನ್ ಐಕ್ ಪೋಪುಜಿ ಪನೊಂದುಲ್ಲೇರು ದೂರ ಅದಕ್ಕೆ ಇನ್ಸ್ಟಾಗ್ರಾಮ್ ಉಂಡುಗೆ ಐಕ್ ಪೋಪುಜೇರ್ಗೆ ಅಂಚಾನೆ ಓಲ ಮೂಲೆಡ್ ಇಪ್ಪಡತೆ ರಾಜೀವ್ ಅಕ್ಕ ಇರ್ಬೋಪು ಜರತ್ತ ಕೆಲದಕ್ಲೆಗ್ ಯೂಟ್ಯೂಬ್ ಇಷ್ಟ ಇಪ್ಪುಜಿ ಇನ್ಸ್ಟಾಡ್ ಇಪ್ಪೆರ್ತ ಅಂಚಿ ಇಪ್ಪುನು ಕೆಲವು ಚೇಂಜಸ್ ಸತೀಶನ್ನ ಇನ್ಸ್ಟಾಡ್ ಇಪ್ಪಿರಾರು ಅಂಚ ನಾರು ಇನ್ಸ್ಟಾಡ್ ಫೇಮಸ್ ರಾಜೀವ್ ಅಕ್ಕ ಸತೀಶನ್ನೆ ಬಸುಟು ಪೋರೆಗಿಜ್ಜಿ ರಾಜೀವ್ ಅಕ್ಕ ಐಕ್ ಅಂದಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಮೆಗ್ದಿ ಎಂಚೊಲ್ಲೆರ್ ಇರ್ನ ಬೇನೆ ಪೂರ ಕಡಿಮೆ ಅಂಡೆ ಎಂಚೊಲ್ಲೆರಿತ್ತೆ ಯಾನು ಯೂಟ್ಯೂಬ್ ಬೊಕ್ಕ ಫೇಸ್ಬುಕ್ ತೂಪಿನಿ ಪನೊಂದುಲ್ಲೆರ್ ಅಂದೆ ಕೆಲಕ್ಲು ಯೂಟ್ಯೂಬ್ ಇಷ್ಟ ಇಪ್ಪುಜಿ ಫೇಸ್ಬುಕ್ ಇಪ್ಪೆರ್ ಅಂಚ ಇಪ್ಪುನು ಸತೀಶನೆ ಮೊಬೈಲ್ ಡೇ ಉಂಡು ಅವು ಪನೊಂದುಲ್ಲೆರ್ ಅಂದಂದ ಮೊಬೈಲ್ ಡೇ ಉಂಡುಗೆ ಯಾರು ಪೋಪುಜೇರ್ಗೆ ಬೇನೆ ಉಂಡುಗೆ ಪನೊಂದುಲ್ಲೆರ್ ಬೇನೆ ಉಂಡು ಬೇನೆ ಕಡಿಮೆ ಆಯ್ಜಿ ಚಳಿ ಇತ್ತಿನ ಬೊಕ್ಕ ಜಾಸ್ತಿ ಆತೆ ಬೇನೆ
ಚಲಿತ ಟೈಮ್ಗೆ ಜಾಸ್ತಿ ಬೇನೆ. ಕಮ್ಮಿ ಆಪುಜಿ ಪಕ್ಕ. ಸತೀಶ್ ಅಣ್ಣ ಬೊಕ ಇಜ್ಜಿಯೇ ಪನ್ನೊಂದುಲೆರ್ ಕಮ್ಮಿ ಆತಿಜ್ಜಿಗೆ. ಸತೀಶ್ ಅಣ್ಣ ಈರೆ ಎಂಕಲ್ ಅವ್ರಿಗೆ ಬೈದಾರೆ. ಸತೀಶ್ ಅಣ್ಣ ಈರೆ ಎಂಚಿ ದುರ್ಗಾ ಸೈಡ್ ಬೈದಾರೆ. ನಿಗಳವರಡು ಹೋಳಿ ಇಜ್ಜ ಸತೀಶ್ ಅಣ್ಣ ಹೋಳಿ. ಹೋಳಿ ಹಾಯ್ ಬ್ರದರ್ ನಮ್ಮ ನಿವಾಸ ಬತ್ತೇರು. ಹಾಯ್ ಹಾಯ್ ನಮಸ್ತೆ ಎಂಚೊಲ್ಲಾರು ನಮ್ಮ ನಿವಾಸ ಎಂಚೊಲ್ಲಾರು. ಮನಸಂಡೆ ದಾದಾ ಸ್ಪೆಷಲ್ ನಮ್ಮ ನಿವಾಸ ಒಂಜಿ ಲೈಕ್ ಮನಸ್ಪಂತರಕ ದಾದಕ್ಕ ಜಿಪ್ಪು ಅರೆಗ್ ಮೀನ್ ಕರಿ ಲೈಕ್ ಕರ್ಜರ್ ಒಂಜಿ ಲೈಕ್ ಕರ್ಲಿ ಇರೆಂಚ ಮೀನ್ ಕರಿ ಅರೆಗ್ ತೋವೆ ಸಾರು ಮೀನ್ ಫ್ರೈ ನಂಚಿ ಇಪ್ಪುಂಡು. ಹಾಯ್ ನಿವಾಸ್ ಪನೊಂದುಲೆ ರಾಜೀವಿ ಅಕ್ಕ. ಹಾಯ್ ನಮ್ಮ ನಿವಾಸ ವನ ಸಾಂಡ್ ಪನೊಂದುಲೆರ್ ದಾದೆ ಸ್ಪೆಷಲ್ ಶಿಬಕ್ಕಾಗ್ ಶಿಬಕ್ಕ ಲೈಕ್ ಕೊರಿಯರೆ ಕೊರ್ಜಾರ್ಡ್ ಒಂಜಿ ದಕ್ಕದು ಬುಡ್ಲೇವೆ ದಕ್ಕುನಿಡೆ ಆರ್ಪುಂಡ ಮೊಬೈಲ್ ಆರ್ಪುಂಡ ಬರ್ಪುಂಡು ತಿರ್ತುಬೂರು. ಯಾನ್ ಕಾರ್ಕಳಗ್ ಪೂರ ಬರ್ಪುಜ್ಜಿ ಅತ್ತೆ ಎಂಕ್ಲೆಗ್ ದಾದ ಇತ್ತುಂಡಲ ಉಡುಪಿಡ್ ಪೂರ ಓ ಅಂದೆ ಉಡುಪಿಡ್ ಪೂರ ತಿಕ್ಕುಂಡು. ಉಡುಪಿಗೆ ಪೋಪಿನೇರು ಅಕ್ಲೆ ಅವು ಮುಟ್ಟಾಪುಂಡ ಉಡುಪಿ 26 ಸುರು ಹೋಲಿ 26 ಬೇಗನೆ 2 ತಾರೀಕಿಗೆ 1 ತಾರೀಕಿಗೆ ಏಪನ ಪನ್ಲೆಕ್ಕಂಡು ಲೈಕ್ ಕೊರಿಯ ಪನೊಂದುಲೆರ್. ಓಕೆ ಥ್ಯಾಂಕ್ ಯು. ಅತೆ ದುರ್ಗೋಡೊಮ್ಮುಲು ಅಂಬಾಭವಾನಿ ದೇವಸ್ಥಾನ ಉಂಡತೆ ನಿಖಲ್ ನಗಲ್ನ ಅಂಚಕೇನ್ ನೀರು ದುರ್ಗೋಮಿನಿ ಬೈದಾರ ಅಂದ್ ಮಸ್ತ್ ಜನ ಬರ್ಪೇರು. ಬೇತೆ ಊರ್ದಾಗಲ ಪೂರ ಬರ್ಪೇರು ಇಡೆ ಅಂಚಕೇಂಡೆ ಇರು ಬೈದಾರ ಆಡೆಗಂದು. 2 ತಾರೀಕಿಗೆ ಲಾಸ್ಟ್. ಓ 2 ತಾರೀಕಿಗೆ ಲಾಸ್ಟೇ ಎಂಕ್ ಲಾಸ್ಟ್ ಫಸ್ಟ್ ಒಂದು ನಲ್ಲ ಗೊತ್ತು ಜತೆ ಸತೀಶ್ ಅಣ್ಣ ರಾಜೀವ್ ಯಾಕ ದೂರ ಪೋಯಿರು ಅರೆ ಕಾಲ್ ಬತ್ತು ನಂದು ಅವೇ ಮೊಬೈಲ್ ಆರ್ನ ಫೋನ್ ರಿಂಗ್ ಆಯ್ಲ ಕಾಂಡು ಕಾಲ್ ಬತ್ತು ನಂದು ರಾಜೀವ್ ಯಾಕ. ದುರ್ಗಾ ನಗರನೇ ಹೆಜ್ಜೆಜ್ಜಿ ನಗರ ಹೆಜ್ಜಿ ಖಾಲಿ ದುರ್ಗಾ ನಗರ ಹೆಜ್ಜಾಯ್ತು ಇಜ್ಜಿ ಉಳ್ಳಾರೆ. ಓ ಎಂಕೀರ್ನ ಮೊಬೈಲ್ ರಿಂಗ್ ಆಯ್ಲಕ ಕೇಂದ್ರ ರಾಜೀವ್ ಯಾಕ ಅಂಚ ಕೇನ್ಯ ಕಾಲ್ ಬತ್ತುಂಡೆ ಅಂದು ಈರ್ನ ರಿಂಗ್ ಟು ಅಂದಲ್ಲ ಕನೆತ್ತುಂಡು ಮೆಸೇಜ್ ಮಲ್ತೆ ತೂತು ಜರ್. ಓ ಮೆಸೇಜ್ ಮಲ್ತಾರ ಎಂಬುಡಿಯೇನ ಮೆಸೇಜ್ ಹಾಯ್ ನಿವಾಸ ಮಲ್ದಾರ ಹಿಡ್ದು ಒಕ್ಕ ಮಲ್ದು ಜರತ್ತೇರು ರಾಜೀವ್ ಅಕ್ಕ ಹಾಯ್ ನಿವಾಸ ಮಲ್ತಿ ಓ ಮಲ್ದಾರ್ ಎಂಕುಲು ಒಟ್ಟುಗು ಪೋಪಿನಿ ಮೆಸೇಜ್ ಮಲ್ದಾರತ್ತೆ ಒಟ್ಟುಗು ಪೋಪಿನಿ ದೂರ ಪೋಪಿನಿ ಉಡುಪಿಗೆ ಅವು ದೂರ ಪೋಪಿನಿ ಓದ್ಯಾರಾ. ಹಾಯ್ ಶುಭಕ್ಕ ಅಡ್ಡಬೂರಿಯ ಪನೊಂದುಲ್ಲೇರು ಶುಭಕ್ಕ ಅಡ್ಡಬೂರಿಯರು ಗ್ಯಾರೇಜ್ ಲಕ್ಕರ ಬನ್ಲೆ ವೆಜಿನಾರ್ ಲಕ್ಕುಜೀರು ಮಾರೆ ಪಕ್ಕ ಉಡುಪುಗು ಪೋಪಿನಿ ಪಂದು ಮೆಸೇಜ್ ಮಲ್ತೆ ಉಡುಪಿಗ ದಾದೆ ದೂರ ಪೋಪಿನಿ ರಾಜೀವ್ ಅಕ್ಕ. ಸತೀಶ್ ಉಡುಪಿಗ್ ಪೋಪಿನಿ ಅತ್ತೆ ಯಾನ್ ಉಡುಪುಗು ಪೋಪಿನಿ ಪನ್ನಿ ಉಡುಪು ಉಡುಪು ಗೊತ್ತಾನು ಇತ್ತೆ ಗೊತ್ತಾನು ಅಂದಂದಿರ್ ಮೆಸೇಜ್ ಮಲ್ದಾರ ತುಯ್ಯ ಸತೀಶನೇ ಒರ ಕೆಪ್ಪು ಮುಪ್ಪು ಆಪುಂಡು ಅಣ್ಣಗ್ ಬೇಜಾರ್ ಮಲ್ಪಡೆ ರಾಜೀವ್ ಅಕ್ಕ ರಾಜೀವ್ ಅಕ್ಕ ತುಲೆ ಒರ ಕೆಪ್ಪು ಮುಪ್ಪು ಆಪುಂಡಿಗೆ ಅಣ್ಣಗ್ ಸತೀಶ್ ಅಣ್ಣಗ್ ಬೇಜಾರ್ ಮಲ್ಪಡೆ ರಾಜೀವ್ ಅಕ್ಕ ಪನೊಂದುಲ್ಲ ಕೈ ಮುಗಿದಾರ ಪಂಡಾರ ಅಡ್ಡ ಬೂರಿಯರು ಪನ್ಯಾರು ಶಿಬಕ್ಕೆ ಇಜ್ಜಾರ ಅಂದ ಶಿಬಕ್ಕೆ ಅಡ್ಡ ಬೂರ್ದೇರ ಅರೆ ಲಕ್ಕರವಲ್ಲೇ ಲಕ್ಕುಜಾರ ಇಜ್ಜಿಂಡ ಸತೀಶ್
ಉಡುಪಿ ಪೋಪಿನಿ ಯಾನ್ ಬನ್ನಿ ಅಂದಂತ ಯತಿ ಉಡುಪು ಪಂಡ ಉಡುಪಿ ಪನಂದುಲೇರ ಅಂದೆ ಓಕೆ ಲಕ್ಲೆ ಅನ್ನ ಪನಂದುಲೇರ್ ಶುಭಕ್ಕ ಸತೀಶನ ಲಕ್ಲೆವೆ ಲಕ್ಕರ ಪಂಡೇರು ಲಕ್ಲೆ ಇರ್ಬೇಕ ಲಕ್ಕು ಜಾರು ಮಾರೆ ಪಕ್ಕ ಲಕ್ಲೆವೆ ಲಕ್ಯಾರೆ ದುಂಬುದ ಪುದಾರ ಅವೇ ಇತ್ತೆ ಉಡುಪಿ ಪನ್ಪುನು ಓ ಅಂದೆ ಹೆಂಗ್ ಗೊತ್ತುಜಿ ಮಾರ್ರೆ ಯಾ ಪಂಡ ಉಡುಪಿ ಡಿಜ್ಜಾತೆ ಸತೀಶಣ್ಣ ಗೊತ್ತಿತ್ತು ಅವೇ ಅಂದು ಬಂಡೇರಾರು ಲಕ್ಕಿಯ ಪನಂದುಲೇರ್ ಓಕೆ ಲಕ್ಯಾರೆ ಲಕ್ಕ್ಯಾರಡ ಮೋನೆ ದೆಕ್ಲೆ ಶುಭಕ್ಕ ತಿಳ್ತಂದುಲ್ಲೇರು ಸತೀಶನ ಲಕ್ಕ್ಯಾರೆ ಬೇಗ ಪೋದು ಚಾ ಬರ್ಲೆ ಏನು ಮೋನೆ ದೆಕ್ಕಂದ ಚಾರಮ್ಮೆ ಏನು ಬಿಡ್ಡು ಜಾನ ನಿಗುಲ್ಪುರ ಕಾರ್ಕಳದಾಗಲು ಅತ್ತ ಅಂದಂದು ಎಂಕಲು ಕರಿಯಕಾಲದಾಗಲು ಎಂಚಿ ಕರಿಯಕಲ್ಲ ಹೋಲಿ ಎಂಕ ಹೋಲಿ ಇಪ್ಪು ನೀ ಕಾರ್ಲ ಕರಿಯಕಾಲ ಬಂದ ಮಾತ್ರ ಗೊತ್ತಾಪುಂಡು ಕಾರ್ಲ ಅಂದ್ ರಾಜೀವ್ ಅಕ್ಕ ಅವೇ ಪನಂದುಲ್ಲೇರು ಅಂದ ಅವೇ ರಾಜೀವ್ ಅಕ್ಕ ಕಾರ್ಲ ಬೈಜ್ಜಾರೆ ಕಾರ್ಲಾಗ ಒಲ್ಲ ಎರಲ ಬತ್ತಾರಡ ಎನ್ನಲ್ಲ ಕಡೆ ಪುದಾರ ಬಂದು ಚಾ ಪಾರ್ದು ಪೋಲೆವೆ ಏನು ಕಾರ್ಲಾಡಿಪ್ನು ಪೂರಿ ಇರ್ನ ಹೊಟ್ಟೆಲಿ ಬೂರೆಗ್ ಮಾಲ್ ಇಜ್ಜಾತ ಮಸ್ತ್ ದಿನ ಅಂಡ್ ಅಂದಿ ಮಾಲ್ದಾರ್ನ ಪತ್ತೇನೆ ಇಜ್ಜಿ ಅರೆ ಮೆಸೇಜ್ ಜರ ಅರೆ ಫುಲ್ ಬಿಜಿ ಇಲ್ಲೇರ ಅಂದು ಕಾರ್ಕಳದಾಗಲು ಕಾರ್ಲ ಪನ್ಪಿನಿ ಅತ್ತೆ ಅಂಚ ಅಂದಂದು ಕಾರ್ಲ ಪನ್ಪ ಕಾರ್ಲ ಸತೀಶನ್ನ ಒನ ಸಾಂಡೇಕೆ ನಂದುಲ್ಲೇರು ಶುಭಕ್ಕ ಸತೀಶನ್ನ ಇರ್ನ ಒನ ಸಾಂಡೇಕೆ ನಂದುಲ್ಲೇರು ಶುಭಕ್ಕ ಬೈದಿಜಿ ಪನಂದುಲ್ಲೇರು ರಾಜೀವ್ ಅಕ್ಕ ಬೈದಿಜಾರೆ ಓ ಪೋಯ್ಸರ್ತಿ ಕಾರ್ಲ ಉತ್ಸವ ಮಲ್ದಾತೆ ಎಂಕುಲು ನಿಕ್ಲು ಏರ್ಲ ಬೈದು ಜಾರ ಕಾರ್ಲ ಉತ್ಸವಕ್ಕೆ 10-16 ದಿನ ಎತ್ತುಂಡು ಏನೇ ಬಲ್ದು ನೋಲ್ನೆ ಹತ್ತುರ್ಗು ಪೂರ ಬರ್ಪಿಜಾರೆ ರಾಜೀವ್ ಅಕ್ಕ ಬೈದಿಜಾರೆ ಹತ್ತೂರು ಶಾಂತ್ ಮಾರಿ ಪೂರ ಸತೀಶಣ್ಣ ಬೈದಿದ್ದೀರಾ ಮನೆ ಕಾರ್ಲ ಉತ್ಸವ ಎತ್ತುಂಡು ಸತೀಶನ್ನೆಲ್ಲ ಬೈದಿಜೇರು ಏರ್ಲ ಬೈದಿಜೇರು ಶುಭಕ್ಕಲ್ಲ ಬೈದಿಜೇರು ಅವು 25 ಕೋಟಿ ತಿಕ್ಕೊಂಡು ನಿಕ್ಲೆ ಮಾತ್ರೆಗಳು ಎನ್ನಲೆ ಕೊಡು ಗಾಡಿ ಉಂಡು ಒಡೆ ಪೂರ ಪೋಪರಾಡೆ ಪೋಲಿ ಯಾನು ಬತ್ತುಂಡ ಚಾ ಪಾರ್ದು ಬರ್ಪೆ ಇರ್ ಕಾಸು ಕೊರ್ಪರತ್ತ ಆವಾವು ಎನ್ನ ಪುದಾರ್ ಪನ್ಲೆ ರಾಜೀವಕ್ಕೆ ಇಜ್ಜಿಯವ ಅಂದ್ರೆ ಅದ್ರ ಬೈದಿಜೇರಿಗೆ ಚಾ ಪಾರ್ದು ಪೋಲೆ ಸತೀಶನ್ ನಾವೇ ಪುದಾರ್ ಪನ್ಲೆ ಕೊರ್ಪೇರಿ ರೇಗಿ ಚಾ ದುಡ್ಡು ಕೊರ್ದು ಪೋಲೆ ಪೋನಾಗ ಒನ ಸಾಂಡ್ ಸ್ಪೆಷಲ್ ಬಸಲೆ ಶುಭಕ್ಕ ಪನಂದುಲೇರು ಸತೀಶನ್ನೆ ಶುಭಕ್ಕ ರೇಗೆ ಸ್ಪೆಷಲ್ ಬಸಲೆಗೆ ಶಿವರಾತ್ರಿ ಬತ್ತನತ್ತಲ್ಲ ಅಂಜ್ಬಕ್ಕ ಬಸಲೆಯನ್ನು ಪೂರೈತೆ ಕಜಿಪ್ ಮಲ್ತೊಂದುಲ್ಲೇರಾರು ಕೊಯ್ದು ಗಣಪನ వచ్చింది ಒಂಜಿ ಕೋಟಿ ಕೊರ್ಲೆ ಪನ ಓಕೆ ರಾಜೀವ್ ಅಕ್ಕ ಕೊರ್ಕ ದಾದ ಒಡಾಯ್ಕ 1 ಕೋಟಿ ಆಯ್ತು 25 ಕೋಟಿ ತಿಕ್ಕನ 1 ಕೋಟಿ ದಾನೆ ಕೊರಂದೆ ಓಕೆ ಅನ್ನ ಪನಂದುಲ್ಲೇರು ಶುಭಕ್ಕ ಕಾಸು ಕೊರ್ಪುನ ಅಂಡ ಮುಲ್ಪ ಇಜ್ಜ ಪನಂದುಲ್ಲೇರು ಸತೀಶನ್ನೆ ಅತಿ ಅವು ಅಂಚಿದ ಚಾ ಆತೆ ಇಂಚಿದ ಚಾ ಬರ್ತಾರೆ ಕಾರ್ಲದ ಎಡ್ಡೆ ಮಾಲ್ಟ ಕಾರ್ಲದ ಚಾ ಎಡ್ಡೆ ಉಂಡು ಕಾರ್ಲದ ಚಾ ಪರ್ದು ತೂಲೆ ಇರ್ಬೇಕು ಕುಡೋರ ಬರ್ಪಾರ ಇರು ಕುಡೋರ ಬರ್ಪರ್ ಕಾರ್ಲ ಬಲ್ನೆ ಚಾ ಪರ್ರ ಅಂದೆ ಕಾರ್ಲ ಬರ್ಪರ್ ನಮ್ಮ ಪೂರ ಪೋಯಿ ಕನಾರೆಗ್ ಪನಂದುಲೇರು ಬಸಲೆ ಕನಾರ್ನೆ ಓಕೆ ರಾಜಿ ಅಕ್ಕ ಬಲೆ ಏತ್ ಬೋರ್ಡ್ ಬಸಲೆ ಕೊನೋಲಿ 20 ಲಕ್ಷ ಯಾವ ಪನಂದುಲೇರು ಸತೀಶಾನೆ ಓಕೆ ಸತೀಶಾನ ಇರುವ ಕೊರ್ಕ ಇರೆಗ್ ಇರುವಲ್ಲ ನಾಗೇಶನೆ ಕೊಡ್ತನ ಮೂಜಿ ಒಟ್ಟಿಗೂ 23 ಕೊರ್ಪೇನ್ ಒಂಜಿ ಗ್ಯಾರಂಟಿ 25 ಕೋಟಿ ತಿಕ್ಕೊಂಡು 23 ಲಕ್ಷ ಇರ್ನ ಕೈಕ್ 25 ಕೋಟಿ ತಿಕ್ಕಿನ 24 ಗಂಟೆ ಇರ್ನ ಕೈಟ್ 23 ಲಕ್ಷ ಹನ್ ಕೊರ್ಪೆ ಈರ್ ಬರ್ಪನೆ ಮಾಡ್ತಿ ಈರ್ನ ಇಲ್ಲಾಗೆ ಸೀದಾ ಓಕೆ ಯಾನ್ ಚೇಚುವೆ ಅವೇ ಪನಂದುಲ್ಲೇರು ಚೇಚುನೆ ಈತ್ ಬೇಗ ಗಂಟೆ ಪತ್ತ ಆದಿಪ್ಪುಡು ಪತ್ತಾಂಡ ಗಂಟೆ ಓಕೆ ಚೇಚುಲೆ ಗುಡ್ ನೈಟ್ ಇತ್ತು ಪೊಟ್ಟು ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ರಾಜೀವ್ ಅಕ್ಕ ಇತ್ತು ಪೊಟ್ಟು ಬತ್ತು ಸಪೋರ್ಟ್ ಮಂಡಬೇನೆ ಆಪುಂಡು ಓಕೆ ಓ ಇರೆಗ್ ದುಡ್ಡುಗೆ ಅಂದ ಮಂಡಬೇನೆ ಸುರಾಂಡೆ ಇಜ್ಜೆ ರಾಜೀವ್ ಅಕ್ಕ ಕೊರ್ಕ ಇರೆಗ್ ಇರ್ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಗುಡ್ ನೈಟ್ ಸತೀಶ್ ಪನಂದುಲ್ಲೆ ರಾಜೀವ್ ಅಕ್ಕ
ರಾಜೀವ್ ಅಕ್ಕ ಪಿದಾರಿಯರಿಗೆ ದುಡ್ಡು ಬರ್ತೀಯ ರಾಜೀವ್ ಅಕ್ಕ ಲೆಕ್ಕ ಪತ್ತ ಮಲ್ಪುವೆಕ್ಕ ಆಂಡ್ಗೆ ಓ ಗಂಟೆ ಪತ್ತ ಆಂಡ್ಗೆ ಮೂಲ್ ಪತ್ತ ಆತು ಜಂದ್ ಏನು ಅಮೆರಿಕಡಲ್ಲ ಇದು ಜೆಪ್ಪಲೆ ಪೋಲೆ ಗುಡ್ ನೈಟ್ ರಾಜೀವ್ ಅಕ್ಕ ಪನಂದುಲೇರ್ ಸತೀಶ್ ಅನ್ನೆ ಜ್ವರ ఏ పనంది ఓ ఇరే జ్వరనే సారీ జ్వరనే ఓకే ఓకే చెప్పులే ఇరు సురుకు పంతినేజ్జి జ్వర అందు మర్దిజ్జ రాజీ అక్క జ్వరక్కు ఓకే సతీష్ పనందులేరు ಉಂಡು ಪನ್ನೊಂದುಲ್ಲೇರು ಓಕೆ ಮರ್ದು ಎತ್ತೊನ್ಲೆ ಬೇಗ ಜ್ವರ ಗುಣಾಡು ಎಲ್ಲೆ ಬಲೆ ಬುಕ್ಕಲ ಇವ್ಗು ಜ್ವರಗ್ ಮರ್ದ್ ಗೆತ್ತೊನ್ಲೆ ಕಮ್ಮಿ ಆಪುಂಡು ಪನ್ನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದಂದು ಮರ್ದ್ ಗೆತ್ತೊನ್ಲೆ ಜ್ವರಕ್ ಬೇಗ ಕಮ್ಮಿ ಆಪುಂಡು ಬೇಗ ಕಮ್ಮಿ ಆಡು ಜ್ವರ ಬೊಕ್ಕೆಲ್ಲ ಲೈವ್ಗ್ ಬಲ್ಲೆ ನನ್ನ ಇರೆ ಲೈವ್ಗ್ ಬರ್ನಗ ಮಂಡೆ ಬೇನೆ ಜ್ವರ ಪೂರ ಇಪ್ಪರ ಬಲ್ಲೆ ಅವೆ ಬೇಗ ಕಮ್ಮಿ ಆಡು ಶುಭಕ್ಕ ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೇರ್ ಶುಭಕ್ಕ ಓಕೆ ಶುಭಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸಪೋರ್ಟ್ ಮಲ್ತೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ರಾಜೀವ್ ಅಕ್ಕ ಓಕೆ ಸತೀಶ್ ಪನೊಂದುಲ್ಲೇರು ಶುಭಕ್ಕ ಕಜಿಪುತಾದೆ ಪಂಡಿ ಜಾರೀರ್ ವೆಜ್ ಪನ್ಯಾರ್ ವೆಜ್ಜಾ ವೆಜ್ ಅರೆ ವೆಜ್ ಪಲಾವ ಏ ಶುಭಕ್ಕ ಕಜುಪ್ಪುದಲ್ಲ ಪಂತು ಜಿಜ್ಜಿ ಅವ ರಾಜೀವಕ್ಕ ವೆಜ್ ಬನ್ನಿ ಆ ಪಂತು ಜರ್ ಶುಭಕ್ಕ ದಾದ ಕಜುಪ್ಪು ಪೂರ ಪೋಯರ್ ನಮ ದಾದ ಮಲ್ಪುನು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ನನ್ನ ನಮ್ಮಲ್ಲ ಪೋಪುನ್ ಸತೀಶ್ ಅನ್ನ ಇನಿ ಬರ್ನಾನೆ ಲೇಟ್ ಆತೆ ಅಂಚ ಬೇಗನೆ ಪೋಯಿ ಏರ್ಲ ಎಜ್ಜರಾತೆ ನನ್ನ ಪುರ್ಸೋತುಡು ಎಲ್ಲ ಬಾತೇರ್ಗ ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೇರ್ ರಾಜೀವ್ ಅಕ್ಕ ಓಕೆ ಓಕೆ ರಾಜೀವ್ ಅಕ್ಕ ಗುಡ್ ನೈಟ್ ಈತ್ ಪರ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಎಲ್ಲೆ ಬಲೆ ರಾಜೀವ್ ಅಕ್ಕ ನಾಲ್ ಜನ ಇಡ್ರುಲ್ಲೇರು ಎರುಲ್ಲೇರನ್ ಗೊತ್ತುಜ್ಜಿ ಚಿಕನ್ ಬಜಾನೆ ಮಲ್ಪುಲೆ ಓ ನಿಖುಲ್ ಬಜಾನೆ ಮಲ್ಪುಲೆ ಪನೊಂದುಲ್ಲೇರು ಎಂಕ್ ಚಿಕನ್ ದನೇ ನೆನ್ಪಾಪುನು ಮಾರೆ ರಾಜೀವ್ ಅಕ್ಕ ನಿಖುಲ್ ಭಜನೆ ಮಲ್ಪುಲೆ ಬನ್ನಿ ಓ ಭಜನೆ ಮಲ್ಪಡಿಗೆ ಸತೀಶ್ ಅನ್ನ ಇನಿ ಲೇಟ್ ಆತೆ ನನ್ನ ಏರ್ಲ ಬರ್ಪುನ ತೋಜ್ಜಿ ಇಜ್ಜಿ ನನ್ನ ಬರೇರು ಚಿಕನ್ ಶುಭಕ್ಕಾಗ ಚಿಕನ್ ಕಬಾಬ್ಗೆ ನಾನು ಓಲೋಲ್ ತೂವೊಂದುಲ್ಲೆ ಮಾತ್ರೆ ಶುಭಕ್ಕ ಬನ್ನಿ ಚಿಕನ್ ಕಬಾಬ್ ಒಂದು ನಿಖುಲ್ ಭಜನೆ ಮಲ್ಪುಲೆ ಅಂಡೆ ರಾಜೀವ್ ಸತೀಶನ ನಮ್ಮ ಭಜನೆ ಮಾಡುವನ ಇನ್ನು ಲೇಟ್ ಆತೆ ನನ್ನ ಏರ್ಲ ಬರ್ಪಿನ ತೋಜ್ಜಿ ಅಂದ ನನ್ನ ತೋಜ್ಜಿ ನನ್ನ ಲೈಟೇ ಬೋಡತ್ತೆ ಓ ಬಾವೇರ್ ಬತ್ತೀರ್ ಬಾವಾ ಬಾಯ್ ಗುಡ್ ನೈಟ್ ಓಕೆ ಓಕೆ ಬಾವಾ ಎಂಕಲ್ನ ಒಂಜಿ ಅವ್ ಪೋಂಡು ಬಾವ ಯಾಕಡ್ದ ಬಾವ ನೆಕ್ಕೊಂಜಿ ಲೈಕ್ ಬಾವ ಅವೇ ಬಾವ ಯಾಕಡೆ ಲೈಕ್ ಕೊರಿಯರತ್ತೆ ಅವು ದೆತ್ತಿತ್ತೆ ನಾನೊಂಜಿ ಕೊರ್ಲೆ ನೆಕ್ಕೊಂಜಿ ಕೊರ್ಲೆ ಇರ್ ಗುಡ್ ಬಾವಿ ಶೋಭಾ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರ್ ಶೋಭಾ ಅಕ್ಕ ಎಜ್ಜೇರ್ ಶುಭ ಅಕ್ಕ ಎಪ್ಪುನ್ ಕಿರಣ್ ಹಾಯ್ ಕಿರಣ್ ಬ್ರದರ್ ನಮಸ್ತೆ ಸ್ವಾಗತ ಲೈವ್ಗೆ ಹೇಗಿದ್ದೀರಿ ಕಿರಣ್ ಬ್ರದರ್ ಊಟ ಆಯ್ತಾ ಲೈಕ್ ಕೊಡಿದ್ರೆ ಲೈಕ್ ಕೊಡಿ ಕಿರಣ್ ಬ್ರದರ್ ಲೈಕ್ ಕೊಡಿದ್ರೆ ಲೈಕ್ ಕೊಟ್ರ ಓಕೆ ಥ್ಯಾಂಕ್ ಯು ಈರ್ ಜಪ್ಪುಲೆ ಅನ್ನ ಇರೆಗ್ ಕೆಪ್ಪು ಮುಪ್ಪು ಆವೊಂದುಂಡು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅಂದಿ ಓ ಲೈಕ್ ಕೊರಿಯಾರೆ ಬಾವಾ ಓಕೆ ಬಾವಾ ಥ್ಯಾಂಕ್ ಯು ಲೈಕ್ ಕೊರ್ನ್ಯಾಗ ಬಾವಾ ಊಟ ಮಾಡಿದ್ರಾ ಸವಿತಕ್ಕ ಬಂದ್ರು ಹಾಯ್ ಸವಿತಕ್ಕ ಬತ್ತಾರೆ ಬೆಂಗಳೂರಡ್ದು ಎಂಚಲ್ಲಾರು ಒನಸಂಡೆ ದಾದಾ ಸ್ಪೆಷಲ್ ದಾದಾ ಕನತ್ತರ್ ಬೆಂಗಳೂರಡ್ದು ಸವಿತಕ್ಕ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲೆ ನೆಟ್ವರ್ಕ್ ಇಜ್ಜಿ ಬನಂದಲೇ ನಾಗರಾಜ್ ಅನ್ನೆ ಎಂಕ್ಲೆಗ್ ಇಜ್ಜೆ ಇರೆಗ್ ಇಜ್ಜ ಗೊತ್ತಾ ಆಪುಜಿ ಸವಿತಕ್ಕ ಒನಸ್ ಮಲ್ತಾರೆ ದಾದಾ ಸ್ಪೆಷಲ್ ಇರೆಗ್ ನಾನ್ ವೆಜ್ ಸವಿತಕ್ಕ ನಮಗೆ ತರಕಾರಿ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಬ್ರದರ್ ಹೌದಾ ಕಿರಣ್ ಬ್ರದರ್ ನಮಗೂ ಕೂಡ ತರಕಾರಿ ವೆಜ್ ಮತ್ತೆ ಹೇಗಿದ್ದೀರಿ ಬಾರಿ ಅಪರೂಪ ಆಗಿದ್ದೀರಿ ನೀವು ಅರುಣಾಕ್ಷಿ ಹಾಯ್ ಅರುಣಾಕ್ಷಿ ಹಾಯ್ ನಮಸ್ತೆ ಭವ್ಯ ಅಕ್ಕ ಬಾಯ್ ಹುಷಾರು ಗುಡ್ ನೈಟ್ ಪನೊಂದುಲೆ ನಾಗರಾಜ್ ಅನ್ನೆ ಓಕೆ ನಾಗರಾಜ್ ಬಾವಾ ಗುಡ್ ನೈಟ್ ಇರೆಗ್ಲಾ ಇರ್ಲ ಹುಷಾರು ಜಾಗ್ರತೆ ಇರು ಉಂಡಾರೆ ಹೆಜ್ಜೆ ಉಂಡಿ ಎರಡು ಬೇಗ ಉಳ್ಳೆ ಹಾಯ್ ಸವಿತಕ್ಕ ಪನೊಂದುಲೆ ಸವಿತಕ್ಕ ದೂರ ಬೇರೆ ಗೊತ್ತುಜ್ಜಿ ಸತೀಶ್ ಅನ್ನ ಆರು ಬತ್ತೇರು ದೂರ ಬೇರೆ ಗೊತ್ತುಜ್ಜಿ ಆರು ಸೀರಿಯಲ್ ಉಳ್ಳೆರ ತೋಜುಂಡು ಟಿವಿದ ಸೌಂಡ್ ಕೆನ್ಲೆ ಕಾಪುಂಡು ನಾನು ತೋರ್ತದೆ 10 ಗಂಟೆ ಸೀರಿಯಲ್ ಆರ ಮುರಾನಿ ಇವರು ಸೀರಿಯಲ್ ಕೆಲ ಒರಿದನ್ಗೆ ಅವ್ರು ಬ್ಯಾಂಗ್ಳೂರ್ ಹೋದಿತ್ತಾರತ್ತ
ಏರ್ಲ ಲೈಕ್ ಕೊರ್ಜೆರಡ್ ಲೈಕ್ ಕೊರ್ದಿತ್ತು ಜರಡ್ ಒಂಜಿ ಲೈಕ್ ಕೊರ್ಲೆ ಅವಿ. ಹಾಯ್ ಸವಿತಕ್ಕ, ಓಲೇರ್ ಸವಿತಕ್ಕ, ಯಾರೋ ಅಪರೂಪ, ನೀವೇ ಅಪರೂಪ ಪನಂದು ಹೇಳ್ತಾ ಇದ್ದಾರೆ ಕಿರಣ್ ಬ್ರದರ್. ಇಲ್ಲ ಕಿರಣ್ ಬ್ರದರ್, ನಾವು ಡೈಲಿ ಬರ್ತೇವೆ. ಇತ್ತೀಚೆಗೆ ಡೈಲಿ ಬಾವ ಒನ್ಸ್ ಪನಂದುಲ್ಲೇರ್ ನಾಗರಾಜನ್ನೆ ವಾಯಿರ್ ಒನಸುಡುಲ್ಲಾರೆ. ಓಕೆ ಓಕೆ ಉನ್ಲೆ ಉನ್ಲೆ ಮೇರ್ನಲ್ಲ ಒಣಸಾತು ಉಲ್ಲೆ ಗಟ್ಟಿಡು ಚೇಚಿಲೆ. ಅವಿಂಚ ಮಾರ್ರೆ ಕಿರಣ್ ಬ್ರದರ್, ಮತ್ತೆ ಹೇಗೆ ವಿಶೇಷ ನಿಮ್ದು? ನಿಮ್ಮ ಊರಲ್ಲಿ ಏನು, ಸುಳ್ಯದಲ್ಲಿ ಎಲ್ಲರೂ ಹೇಗಿದ್ದಾರೆ? ಸವಿತಕ್ಕ ಉಲ್ಲಾರೆ. ಹಾಯ್ ಸತೀಶ್ ಎಂಚ ಉಲ್ಲಾರ್ಕೇನಂದುಲ್ಲೇರ್ ಸವಿತಕ್ಕ. ಸವಿತಕ್ಕ ದೂರ ಪೋಯ್ನಿ ಲೈಕ್ ಕೊರಿಯಾರ ಸವಿತಕ್ಕ ಅಂದ್ಕೇಳಿ. ಸವಿತಕ್ಕ ಲೈಕ್ ಕೊರಿಯಾರ ಯಾರು ಕೊಡ್ಪೇರು ಕೊರ್ದಿಪ್ಪಳು. ಲೈಟ್ ತೋಜು ಅಂದು ಉಂಡು ಜನ ಬರೊಂದು ಉಲ್ಲೇರು ಅಂದು ಅಂದ್ ಸತೀಶನ್ ಲೈಟ್ ತೋಜು ಒಂದು ಉಂಡತೆ. ಒಂಜೊಂಜಿ ಲೈಟ್ ತೋಜು ಉಂಡು ಜನ ಬರೊಂದು ಉಲ್ಲೇರು. ಯಸ್ ಬಾವ ಪನಂದುಲ್ಲೇರು ನಾಗರಾಜನ್ನೆ. ಓಕೆ ಓಕೆ ನಾಗರಾಜನ್ನ ಇರೊಗ್ಗುನ್ಲೇವೇ ಸತೀಶನ್ನೆ ಯಾನ್ ಸೂಪರ್ ಪನಂದುಲ್ಲೆ. ರವಿಯರ್ ಕೇನಿ ಸವಿತಕ್ಕ ಕೇನಿ. ಸವಿತಕ್ಕ ಸತೀಶನ್ನೆ ಸೂಪರ್ ಉಲ್ಲೇರು. ಸವಿತಕ್ಕ ದಾದಕನತ್ತಾರ್ ಬೆಂಗ್ಳೂರ್ದು. ದಾದಕನತ್ತಾರ್ ಪೋಯರಾ? ಓ ರಡೇ ಜನ ಇಪ್ಪುನು ಗಂಟೆ ಎಲ್ಲ ಆಂಡತ್ತ. ಮಲ್ಲ ಮಲ್ಲ ಗಂಟೆ ಬತ್ತನಾಗ ಉಂತು ಜರಿ ಅಲ್ಲ ಬೋದ ನಮಲ ಉಂತು ಜನ ನಮಲ ಬಿದಣ್ಣು. ಭವ್ಯ ಅಕ್ಕ 100 ಲೈಕ್. ಓಕೆ ಇವತ್ತು 100 ಲೈಕ್ ಎಲ್ಲಿ ಉಂಟು ಬಾವಾ? ಅವು 0 ಎತ್ತನ ಒಂಜಿ ಲೈಕ್ ಅಮ್ಮಕ್ಕ 2 0 ಎತ್ತಂಡ. ಕೆಲವು ಜನ ಆಟಾಗ ಪೋಪುನಾಗಲು ಅವೇ ಪನಂದುಲ್ಲೇರು ಸತೀಶನ್. ಅವು ಕೆಲವು ಜನ ಆಟ ಪೋಪಿನಾಗ್ಲತ್ತೆ ಅವೇ ಲೈಟ್ ತೋಜಿನಿ. ಕೆಲವು ಜನ ಹಂಚಿ ಪೋಯೇರು. ಕಿರಣ್ ಬ್ರದರ್ ಪನಂದುಲ್ಲೇರು ಬಸ್ ಬರಲಿಕ್ಕೆ ಆಯ್ತಾ ಪನಂದುಲ್ಲೇರು. ಹೌದು ಕಿರಣ್ ಬ್ರದರ್, ಯಾರು ಇಲ್ಲ, ಹೋಗಿ ಎಲ್ರು ಹೋದ್ರು. ಈಗ ಬಸ್ ಬರಬೇಕು, ಈಗ ಮತ್ತೆ ಹೋಗುದೆ ನಾವು. ಓಕೆ ಏಪಲ ಸೂಪರ್ ಡೇ ಉಪ್ಪುಲೇ ಪನಂದುಲ್ಲೇರು ಸವಿತಕ್ಕ. ಕುಸಿತೆ ಇಪ್ಪುಲೇ ಸವಿತಕ್ಕ ಪನಂದುಲ್ಲೇರು ಸತೀಶನ್ ನಾವಂಡೇರು. ಬಾವ ಪನಂದುಲ್ಲೇರು ನಾಗರಾಜ್ ಬಾವೆ. ಥ್ಯಾಂಕ್ ಯು ಸವಿತಕ್ಕ ಪನಂದುಲ್ಲೇರು ಸತೀಶನ್ನೆ. ಕಿರಣ್ ಬ್ರದರ್, ನಿಮ್ಗೇನು ಸ್ಪೆಷಲ್ ಪಂಡರೆ? ನೀವ್ ಹೇಳಿದ್ರ ವೆಜ್ಜಾ ನಿಮ್ಗೆ? ತರಕಾರಿ? ಓ ಅದು ಅಲ್ಲ ಅವರಿಗೆ, ಅಲ್ಲ ನಿಮ್ಗೆ ಕಿರಣ್ ಬ್ರದರ್ಗೆ. ಟಾಟಾ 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 ಅರ್ಲ ಪಿದಾಡಿಯರು ಪೂರ ಆಟೋ ಉಪಯೋಗ ಸತೀಶನ್ನ ಲೈಟ್ ಪೂರ ಇತ್ತೆ ತೋಜಿ ಲೈಟ್ ಅಲ್ಲೈತೆ 4 ಲೈಟ್ ತೋಜುಂಡು. ಅಲ್ಲಿ ಕಣ್ಣಿಗೆ ಲೈಟ್ ಪಡಿಯರು ಮರ ಹಿಂಗೆ ಕಂಚದ ಅಂದಾಜಾಪಿ ಮುಲು ಕಮೆಂಟ್ ಹೋದಾರ. ಕೆಲವು ಜನ ಸೀದಾ ಎದುರೇ ಬರ್ಪುನು. ಯಾನ್ ನನ್ನ ರಡ್ಡು ವನಸ ಮಲ್ಪುನೆ. ಓ ಇರ್ನ ವನಸ ಆತಜಿ ಸತೀಶನ್ನ ವನಸ ಎನ್ನಲ್ಲ ಆತಜಿ ನಮ್ಮ ಒಟ್ಟಿಗೆ ವನಸ ಮಲ್ಪುಗ ಏರ್ ಪೋಯ್ನಿ. ಓ ಸರೋಜಕ್ಕ ಬತ್ತರ ಏರ್ ಪೋಯ್ನಿ ಕೇನಂದುಲ್ಲೇರು ಇತ್ತನಾಗ್ಲು ಉಲ್ಲೇರು ಸರೋಜಕ್ಕ. ಸರೋಜಕ್ಕ ನಮಸ್ತೆ ಎಂಚೊಲ್ಲಾರು ಸರೋಜಕ್ಕ ವನಸಾನೆ ದಾದಾ ಸ್ಪೆಷಲ್ ಸತೀಶನೆ ತೆಲ್ತೊಂದುಲ್ಲೇರು. ಕೂ ಆಲ್ ಏಯ್ನೆ ನಾಗರಾಜನ್ನ ಕೂ ಆಲ್ ಉಂತುಲೆ ಮಾರೆ ಪನಂದುಲ್ಲೇರು ಸರೋಜಕ್ಕ. ಇಜ್ಜಿ ಸರೋಜಕ್ಕ ಅನ್ಕುಲು ಒಂದೆ ಲೈಟ್ ಪಾಡೊಂದು ಬತ್ತೇರು ಕೂಡ ಅಂದ ಅವು ಸರೋಜಕ್ಕ ಲೈಟ್ ಬಣ್ಣಿ ತುಲೆ ಸರೋಜಕ್ಕ ಬತ್ತೇರು ಇತ್ತೆ ಬತ್ತೀನಿ ಯಾರು ಸತೀಶನ್ನ ಲೈಟ್ ಪಾಡೊಂದು ಬತ್ತೇರ ಇತ್ತೆ. ಸರೋಜಕ್ಕ ಒಂಜಿ ಲೈಕ್ ಇನ್ನ ಲೈಟ್ ಅಲ್ಪ ಬರಿಟದಿಲ್ಲ ಒಂಜಿ ಲೈಕ್ ಕೊರ್ಲೆ ಸರೋಜಕ್ಕವೇ. ಬಾವ ಬಲೆ ವನಸ ಉಂಡು ಪನಂದುಲ್ಲೇರು. ಓಕೆ ಬಾವ ದಾದೆ ಸ್ಪೆಷಲ್ ತರಕಾರಿ ಅತ್ತೆ ಇರ್ ದಾದಂದು ಪಂಡಿ ಜರಂದು ಸ್ಪೆಷಲ್ ಬಾವ ವೆಜ್. ಓಕೆ ಬಾವ ಬಾವ ಅವು ವೆಜ್ ಎಂಕ್ ಆಪುಜಿ ಎಂಕ್ ನಾನ್ ವೆಜ್ ಅವಡು ಬಾವ. ನಾನ್ ವೆಜ್ ಇಪ್ಪ ಪನ್ಲೆ ಗ್ಯಾರಂಟಿ ಬರ್ಪೆ ಇರ್ನ ವೆಜ್ ಪೂರ ಎಂಕ್ ಬಡ್ಚಿ ಪಿಲಿ ಬರು ಸರೋಜಕ್ಕ ಜಾಗ್ರತೆ ಪನಂದುಲ್ಲೇರು ಸತೀಶನ್ನಿ. ಅರ್ ದೂರ ಪೋಯ ಸರೋಜಕ್ಕ ಉಲ್ಲಾರೆ ವನಸ ಆಂಡ್ ಕಜಿಪು ತರಕಾರಿ ಇನಿ ಮಾತ್ರ ತರಕಾರಿ. ಓ ಇನಿ ಶುಕ್ರವಾರ ಅಂಚ ಪೂರ ತರಕಾರಿ ಶುಕ್ರವಾರ ಮಾತ್ರೆಗಳ ಕರಕ್ಕರಿ ಆತನೇನಿ. ಸರೋಜಕ್ಕ ಲೈಕ್ ಕೊರಿಯಾರೆ ಬಾವ ಬಸಳೆ. ಓ ಬಾವ ಬಸಳೆ ಬೇಡ ಬಾವ, ನಾನು ಬಸಳೆ ತಿನ್ನೋದಿಲ್ಲ. ಅವು ಪಂಡ ಪೂರ ಶಿವರಾತ್ರಿ ಆತ ನನ್ನ ಶಿವರಾತ್ರಿಗೆ ಬಸಳೆ ಒರಿಜಿಂದು ಪೂರ ಬಸಳೆ ಗಜ್ ಮಲ್ತಂದುಲ್ಲೇರು. ರಡ್ಡು ವನಸು ಮಲ್ತು ಬರ್ಪುನು ಸ್ಪೆಷಲ್ ದಾಯಗ್
ಓ ದೇವ್ರೆ ಸತೀಶ್ ಅಣ್ಣ ಸ್ಪೆಷಲ್ ದಾಯಕ್ ರಡ್ಡು ವನಸ ಮಲ್ತು ಬರ್ಪುನತೆ ಈರ್ನ ಲವರ್ ಅತ್ತ ಪಿಲಿ ಪನಂದುಲೇರ್ ಸರೋಜಕ್ಕ ಸತೀಶ್ ಅಣ್ಣನ ಲವರ್ ಅತ್ತ ಪಿಲಿ ಕೊರಿಯೆ ಮಾರ್ರೆ ಪನಂದುಲೇರು ಓಕೆ ಮಾರ್ರೆ ಥ್ಯಾಂಕ್ ಯು ಮಾರ್ರೆ ಲೈಕ್ ಕೊರ್ನೆಗ್ ಥ್ಯಾಂಕ್ ಯು ಮಾರ್ರೆ ಅರುಣಾಕ್ಷಿ ಹಾಯ್ ಹಾಯ್ ಪನಂದುಲ್ಲೇರು ಅರುಣಾಕ್ಷಿ ಹಾಯ್ ಇರೇಗ್ಲ ಹಾಯ್ ನಮಸ್ತೆ ಹಾಯ್ ಒಂಜಿ ಲೈಕ್ ಅರುಣಾಕ್ಷಿ ಅಕ್ಕ ಹಾಯ್ ಲೈಕ್ ಕೊರ್ಚಿ ಎರಡೊಂಜಿ ಲೈಕ್ ಕೊರ್ಲಿ ಇರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸ್ವಾಗತ ಇರೆಗ್ ಮನಸ್ ಮಲ್ತಾರೆ ದಾದೆ ಮನಸಾಂಡೆ ದಾದ ಸ್ಪೆಷಲ್ ದಾಲ ವೆಜ್ಜ ನಾನ್ ವೆಜ್ಜ ದಾದೆ ಪಲ್ಲೆ ಪಾತೆರ್ಲೆ ಸರೋಜಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜನ್ನೆ ಬಾವೆ ಬಾವೆ ನಾಗರಾಜ ಬಾವಿ ಬಲ್ಲೆ ನಾಗರಾಜಿ ಬಾವೆ ಸರೋಜಕ್ಕಗ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಅರೆಗಿತ್ತೆ ಬುಲ್ಪಾಂಡು ಆರಿತ ಅಮೆರಿಕ ಡಿಪ್ ಇತ್ತೆ ಲಕ್ಕಿಯರು ನಾನು ಕೂಡ ಚೇಚುವೇರಾರು ಅರಿ ನಕ್ಷಕ ಕೇನುಡ ಇಜ್ಜ ಗೊತ್ತಿಜ್ಜ ಸರೋಜಕ್ಕ ಓಲ್ಲರ್ ಮಾರ್ರೆ ಅರುಣಾಕ್ಷಿ ಅಕ್ಕ ಎಂಚೊಲ್ಲರು ಪಿಲಿ ಬುಡ್ತೊಲ್ ಇತ್ತೆ ಪಂಜಿ ಬರ್ಪುಂಡು ದಿನಲ ಪನಂದುಲ್ಲೇರು ಪಿಲಿ ಬುಡ್ತೊಲ್ ಇತ್ತೆ ಪಂಜಿ ಬರ್ಪುಂಡು ಪನಂದುಲ್ಲೇರು ನಾಗರಾಜ್ ಏನಂತ ಹೇಳ್ತಂದುಲ್ಲೆ ಸರೋಜಕ್ಕ ಈರ್ನ ದಾದ ಮಾರೆ ಪುಲ್ಯ ಆಂಡು ಪನಂದುಲ್ಲೇರು ಅಂದಿಯೇ ನಾಗರಾಜನ್ ಬಾವಾಗ ಪುಲ್ಯ ಆಂಡಿತ್ತೆ ಎಂಕ್ ಕೆಬಿ ಉಂಡು ಪನಂದುಲ್ಲೇರು ಸರೋಜಕ್ಕ ಕೆಬಿ ಉಂಡೆ ಮಾರ್ರೆ ರೇಗ್ ದೊಡ್ಡ ಕೆಬಿ ಉಂಡೆ ಓ ಮೂಜಿ ಜನ ಒಳ್ಳೆ ರೈಡ್ ಅರಿ ನಕ್ಷಕ ದೊರಪುಯರು ಸತೀಶ್ ಆಂಡ ಅವನಾಸ್ ಪನಂದುಲ್ಲೇರು ಕೇನೊಂದುಲ್ಲೇರು ಸರೋಜಕ್ಕ ಆರ್ನ ಅವನಾಸ ಆತಿಜ್ಜಿಗೆ ಮರ ಎನ್ನಲ್ಲ ಆತಿಜ್ಜಿ ಏರ್ನ ಇಲ್ಲ ಅಲ್ಲ ನಾನ್ ವೆಜ್ ಇಜ್ಜಿ ಮಾರ್ರೆ ಜೋರ್ ಬಡ ಹಾಪುಂಡು ಮಾರ್ರೆ ಓಲರ್ ಮಾರೆ ಮಾತಿರ್ಲ ಬಲೆ ಸರೋಜಕ್ಕ ಈರ್ನ ಇಲ್ಲ ದಾದೆ ಮಾರ್ರೆ ವೆಜ್ ಆತೇನಿ ನಾನ್ ವೆಜ್ ಇಪ್ಪುನಂಡ ಬರ್ಪೆದೆ ಮಾರ್ರೆ ಕಾಮಿಡಿ ಒಂಜಿ ನಾಲ್ ಜನ ಐಡುಡ್ಲೇರು ಮಾರ್ರೆ ವನಸಾಂಡ್ ಸ್ಪೆಷಲ್ ಬಸಲೆ ಎಂಕ್ ಪಂಡು ಬಂದು ಸಾಕಾಂಡ್ ಮಾತಾಡಲ್ಲ ಪನೋಡತೆ ಸತೀಶ್ ಅಣ್ಣ ಎಗ್ ಇಜ್ಜಿ ಕಜಿಪ್ ಏರೆಗ್ ದಾದೆವು ಎಗ್ ಕಜಿಪ್ ಏರೆಗ್ ಎಗ್ಗ ಪೆಗ್ಗ ದಾದೆ ಮಾರೆ ಸರೋಜಕ್ಕ ಕಮೆಂಟ್ ಸರಿ ಬರಲೆ ಮಾರ್ರೆ ಸತೀಶ್ ಅಣ್ಣ ತೆಲ್ತಂದುಲ್ಲೇರು ಓಲರ್ ಮಾರೆ ಮಾತಿರ್ಲ ಕೇಳಿ ಸರೋಜಕ್ಕ ಕಮೆಂಟ್ ಸರಿ ಬರಲೆ ಮಾರ್ರೆ ಅವು ಎಂಕು ಕೆಪ್ಪು ಮುಪ್ಪ ಆಪುಂಡು ಹೋದರೆ ಬಾವ ಅಕ್ಕ ಬಲೆ ಕರೇಜ ಓಕೆ ದಾದೇ ನಾಗರಾಜ್ ಬಾವವು ಬಾವ ಅಕ್ಕೆ ಬಲೆ ಕರೇಜ ಓಕೆ ಬರ್ಲೇ ಪಂದಿಪ್ಪು ದಾದಾಂದು ಗೊತ್ತಾಪುಜಿ ಬಾವೆಲ್ಲ ಒಂಚೂರು ಕೆಪ್ಪು ಮುಪ್ಪ ಆಪೇರು ಪೂರ ಬೇಗ ಬಲೆ ನಿಗಲೆಗ್ ಇಜ್ಜಿ ಪನ್ನೊಂದುಲ್ಲೇರು ಸತೀಶ್ ಅನ್ನಿ ನಾನು ಬೇಗ ಬತ್ತಿನಾಗ್ಲೆಗ್ ಮಾತ್ರ ಬುಕ್ಕದಾಗ್ಲೆಗ್ ಇಜ್ಜಿ ಲೇಟ್ ಬತ್ತಿನಾಗ್ಲೆಗ್ ಇಜ್ಜಿ ಒರಾನೆ ಪನೊಲಿ ಸ್ಪೆಷಲ್ ದಾದ ಅಂದ್ ಅವು ಓರಿಯರ್ಕ್ ಏನ್ ಬಿರತ್ತೆ ಅಂಚ ಇರ್ ಕಮೆಂಟ್ ಬರೇಡು ವೆಜ್ ಸತೀಶ ವೆಜ್ ಸತೀಶ ವೆಜ್ ಸತೀಶ ಅಂದ್ ಅಪ್ಪಗ ಏರ್ಲಕ್ ಏನು ಜೀರ್ ಕೇಂಡ ಬರ್ಲೆ ಅಲ್ಲ ಕಮೆಂಟ್ ಉಂಡು ಅತಿ ಸತೀಶ್ ಅನ್ನೆ ದಾದ ಗೊತ್ತುಂಡೆ ದಾನಿ ಕೆಪ್ಪು ಮುಪ್ಪ ಆಪುಂಡು ಇನಿ ಅನ್ನಾಗ್ ದಾದನ ಗೊತ್ತುಜಿ ಸತೀಶ್ ಅನ್ನ ಗಂಟೆ ಅಂಡ್ ಬತ್ತನತೆ 10 ಗಂಟೆ ಅಂಚ ಅವನಸ್ಲಾತ್ ಜತೆ ಅಂಚ ಬಡ ಬಡ ಆಪುಂಡು ಅಂಚ ರಗಾಲೆಜ್ಜಿ ಪನ್ ಓ ರಗಾಲೆಜ್ಜಿ ಪನ್ಯ ಯಾನ್ ದಾದನ ಪಂಡೆ ದಾದ ಪಂಡೆ ಆ ಪೂರ ಬೇಗ ಬಲೆ ರಗಾಲೆಜ್ಜಿ ಪನ್ಯತೆ ಯಾನ್ ದಾದನ ಬೇತೆ ಪಂಡತೆ ಯಾನ್ ದಾದನ ಬೇತೆ ಪಂಡತೆ ದಾದ ಪಂಡೆ ಮಾರ್ರೆ ಒಂಜಿ ಪಂಡೆ ಬಲ್ಲೆ ನವೀನ್ ಆಚಾರ್ಯ ಹಾಯ್ ಹಾಯ್ ನವೀನ್ ಬ್ರದರ್ ಇರ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸ್ವಾಗತ ಲೈವ್ ನಮಸ್ತೆ ಎಂಚಲ್ಲರು ಒನಸಂಡೆ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ನವೀನ್ ಬ್ರದರ್ ಅಕ್ಕ ಬಾವ ಬಲೆ BC ರೋಡ್ ಓಕೆ ಪನ್ ಓ ಅಂಚ ಬನ್ಯ ಬರ್ಕ ಬಾವ
BC ರೋಡ್ ಬರ್ಕ ಏರೆಗ್ಲ ಇಜ್ಜಿ ಪನ್ನೀರ್ ಓ ಯಾನ್ ಏರೆಗ್ಲ ಇಜ್ಜಿ ಪನ್ನಿ ಅತ್ತೆ ಶೇ ಬಾರಿ ಕೆಪ್ಪು ಮುಪ್ಪ ಆಪುಣ ಸತೀಶ್ ಅನ್ನೇನಿ ದಾದಾನ ಮರ ಇನ್ನು ಶುಕ್ರವಾರ ಅದೇನಂದದೆ ಮೊನ್ನೆ ನಾನ್ ವೆಜ್ ಇಜ್ಜತ್ತೆ ಅಂಚ ಯಾನ್ ಏರೆಗ್ಲ ಇಜ್ಜಿವ ನೀರ್ ರಗಾಲ ಇಜ್ಜಿವ ಅಂತ ಕೆಲವು ಡಿಫರೆನ್ಸ್ ಉಂಡಾಯ್ತು ರಗಾಲ ಇಜ್ಜಿ ಏರೆಗ್ಲ ಇಜ್ಜಿ ನಾಗರಾಜನ್ ಏಪ ಪನ್ಕ ನಾಗರಾಜನ್ ಏಪ ಬರ್ಪು ನಪಗ ಪನ್ಪೇನೆ ಏಪ ಅಂದವೆ ತುಕ ಬರ್ಕ ದೂರ ಉಂಡತೆ ಸುಮಾರು ಈಜಿನ ಬೈದಲ್ಲಿ ಮುಟ್ಟ ಅಂಡ ಚೂರು ಜೆಪ್ಪುಲೆ ಸರಿ ಆಪುಂಡು ಮಂಡೆ ಬೆಚ್ಚ ಮಲ್ಪಡೆ ಓಕೆ ಸತೀಶನ ಚೂರಿಜ್ಜಿ ನಾನು ಫುಲ್ ಜೆಪ್ಪುನೆ ಬೊಲ್ಪುಗೆ ಲಕ್ಕುನು ನಾನು ಚೂರು ಜಪ್ಪರೆಜ್ಜಿ ಚೂರು ಜೆತ್ತಂಡು ಎಲ್ಲ ಬೇಲೆ ಪೋಡತ್ತೆ ಮಾರ್ರೆ ಓಕೆ 55 ಕಿಲೋಮೀಟ್ರ್ ಓ ಮುಲ್ಪಾಡ್ ದಾಡೆ 55 ಕಿಲೋಮೀಟ್ರ್ ಇಪ್ಪು ನಾತ ಇಪ್ಪುನೆ ಕಮ್ಮಿ ಆಡಪ್ಪಂಡ 55 ಅಂಜಣ್ಣ ಬರೋಳಿ ನಾಗರಾಜಣ್ಣ ಬಾವ ಸಾರಿ ಬಾವ ಬರೋಳಿ 55 ಇಪ್ಪುನತೆ ಓ ಗಂಟೆ 10 ಕರೆಂಡು ಮಾರೆ ಯಸ್ ಬಾವ ಓಕೆ ಬರ್ಕ ಭಲೆ ಬರ್ಕ ಬಾವ ಬರ್ಪೆ ಅವೇ ಬರ್ಕ ನನ ಯಾನ್ ರಡ್ಡ್ ಉನ್ಪೆ ಬಲೇಪುರ ಬಸಳೆ ಉಂಡು ಕೈಪು ಪನಂದುಲೆರ್ ಸತೀಶನ್ನೆ ಓಕೆ ಸತೀಶಣ್ಣ ನನ ಯಾನ್ಲ ಪೋಪಿನಿ ಯಾನ್ಲ ರಡ್ಡ್ ಉನ್ಪೆ ನಾಗರಾಜನ್ ನನ ಯಾನ್ಲ ಪೋಪಿನಿ ಅವೇ ಎಂಕ್ಲ ಬಡ ಆಪುಂಡು ಇನಿ ಲೈವ್ ಬರ್ನಾನೆ ಲೇಟ್ ಎಂಕ್ಲ ಬಡ ಆಪುಂಡು ನನ್ನ ಸತೀಶನ್ನೆ ಅವನಸ್ಗ್ ಬರ್ರ ಬನೊಂದುಲ್ಲೆರ್ ತ್ಯಾರ್ನ ಇಲ್ಲಾಗ ಪೋಡಿತ್ತೆ ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನಿ ಓಕೆ ಬಾಯ್ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶನ್ನೆ ಓಕೆ ಸತೀಶಣ್ಣ ಐತು ಬಿಟ್ಟು ಲೈಕ್ ಬತ್ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಎಲ್ಲೇ ಬಲೆ ಸತೀಶಣ್ಣ ನಾನಿತ್ತೆ ಬರ್ಪೆ ಸತೀಶಣ್ಣ ಬಸಳೆ ಉಂಡತಿ ನನ್ನ ಯಾನ್ಲ ಪಿದಣ್ಣಿ ಮಾತಾರೆಗ್ಲ ಗುಡ್ ನೈಟ್ ಈತ್ ಬರ್ತು ಒಂಜಿ ಎಂಕ್ಲ ಲೈವ್ ಒಂಜಿ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ನಿಗ್ಲೆಗ್ ಮಾತಾರೆಗ್ಲ ಲೇಟ್ ಅಂಡಲ ಲೇಟ್ ಅಂಡಲ ಬೇಗ ಬತ್ತಾರೆ ಸಪೋರ್ಟ್ ಮಲ್ತನೆಗ್ ತುಂಬುರುದ ಥ್ಯಾಂಕ್ ಯು ಇಂಚನೆ ಬರ್ತದೆ ದುಂಬುಗ್ಲ ಲೈಕ್ ಬತ್ತು ಸಪೋರ್ಟ್ ಮಲ್ತೊಂದು ಇಪ್ಲೆ ಓಕೆ ಮಾತಾರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲೆ ಬಲೆ ಎಲ್ಲೆ ಪಾತೆರ್ಗ ಬಾಯ್ ಎಲ್ಲ ಲೈವ್ ತಿಕ್ಕುಗ ಬಾಯ್ ಗುಡ್ ನೈಟ್ ಬಾವಾ ಸತೀಶಣ್ಣ ಮಾತಾರೆಗ್ಲ ಗುಡ್ ನೈಟ್